ಹಲೋ ನಮಸ್ಕಾರ. ಯಾ ನಿಕ್ಲೆನ ಪ್ರೀತೇಶ್ ಶೆಟ್ಟಿ ಬಾತೊಂದುಪ್ಪುನು. ಇನಿ ನಮ್ಮ ಭಾರತ್ ಸಿನಿಮಾಸ್ರುಲ್ಲ ಗೌಜಿ ಗಮ್ಮತ್ ತುಳು ಸಿನಿಮಾ ರಿಲೀಸ್ ಆದುಂಡು. ಈ ಸಿನಿಮಾ ತೂಯಿನಂಚಿನ ಜನಕಲ್ನ ರಿಯಾಕ್ಷನ್ ಎಂಚುಂಡು, ಎಂಚ ರಿವ್ಯೂ ಕೊರ್ಪೇರ್ ಪಂದ್ ಬಲೆ ನಮ್ಮ ತೂಕ. Daily something work going earn weekend ಗೌಜಿ ಗಮ್ಮತ್ ಧೋನಿ ಕಮ್ಮಿಂಗ್ ಸಿಕ್ಸ್ ಹಿಟ್ಟಿಂಗ್ ಗಮ್ಮತ್ ಗಮ್ಜಾಲಿಯೋ ಹುಡುಕಿದ ಪರ್ಯಾಯ ಪೊರ್ಲುನು ತೂನಗ ಮನಸ್ಸಿಗೆ ವಾ ಗೌಜಿಯೋ ಕುಡ್ಲಗ ಮಾರ್ನೆ ನೀ ಪಿಲ್ತೆ ತಾಸೇದ ಬೀಟೆಗೆ ನಲಿಪೂನ ವಾ ಗಮ್ಮತ್ ಗಮ್ಮತ್ ಗೌಜಿ ಗಮ್ಮತ್ ಗೌಜಿ ಗಮ್ಮತ್. ಮೋಹನ್ ಭಟ್ಕಳ ಈ ಸಿನಿಮಾ ಮಾಡಿ ನಿರ್ದೇಶನ ಮಾಡಿದರು. ತುಳು ಚಿತ್ರರಂಗದ ಪೂರ ಅರವಿಂದ್ ಗೌಡ, ಭೋಜರಾಜ್ ವಾಮಂಜೂರು, ಕಲಿಕದ ಬಳಿ ದೇವದಾಸ್ ಕಾಪಿಕಾಡ್, ನವೀನ್ ಡಿ ಪಟೇಲ್, ಪೂರ ಅತಿರಥ ಮಹಾರಥಿಯರ ಅಭಿನಯ ಮಾಡಿದ ಸಿನಿಮಾ. ಹೊಸ ಕಲಾವಿದರು ಹೋದರು. ಯಶಸ್ವಿ ಅವರ ತುಳು ಚಿತ್ರರಂಗದ ಗೌಜಿ ಗಮ್ಮತ್ತನ್ನು ಉಂಟು ಮಾಡ್ತಾರೆ. ಈ ಸಂದರ್ಭದಲ್ಲಿ ಎಡ್ಡೆ ಪರವಾಯಿತು. ಒಂಜಿ ಬಿಜಾಕರ ಬೋಂಡ ಆಚೆ ದರ್ಪಲೆ. ಅರಸಿನ ಮತ್ತು ಚಂದನದ ನಂತೋರ್ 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 ನಂತೋರ್. ಗೌಜಿ ಗಮ್ಮತ್ತು ಮೂವಿದ ಫಸ್ಟ್ ಪ್ರದರ್ಶನ ಆವೊಂದುಂಡು, ಪ್ರೀಮಿಯರ್ ಶೋ ಆತನೆ. ಆಂಡ ಈ ಶೋ ಎಂಚ ಬೈದಿನ ನಾನು ಉಲೈ ಪೋಯಿ ಬಕ್ಕಲಿ ಗೊತ್ತಾಪುಂಡು. ಆಂಡ ತೂಯಿನಕ್ಕಲ್ನ ಪಾತ್ರ ಎಡ್ಡೆ ಅವರ ಎಂಕ್ಲೆಗ್ ಒಂಜಿ ಧೈರ್ಯಡ್ ಬತ್ತು ಮುಂದೆ ಎದುರು ಉಂತೊಲಿ ಅಂಚಾತ ಮನಸ್ಸು. ದಾಯೆಗ್ ಕೇಂಡ, ಎಲ್ಯ ಬಜೆಟ್ ಎಡ್ಡೆ ಮೂವ್ ಮಲ್ಪುನ ಬಾರಿ ಕಷ್ಟ. ಆಂಡ ಮುಕ್ಲು ಎಲ್ಯ ಬಜೆಟ್ ಮತ್ತೊಂದು ಒಂದು ಎಡ್ಡೆ ಮೂವ್ ಮಲ್ದೇರ್. ಮಾತೆರ್ಲ ತೂದು ಸಪೋರ್ಟ್ ಮಲ್ಲೆ. ಬೊಕ್ಕ ಇಂದೆಟ್ ಆಕ್ಟ್ ಮಲ್ತಿನ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಪುದರ್ ಬರಡ್. ಹೀರೋಯಿನ್ ಪೊಸತ್ ಅಂಚನೆ ಮೋಹನ್ ಭಟ್ಕಳ ಡೈರೆಕ್ಟರ್ ಆದ್ ಆಂಡ ಕುಟಲ್ ಬೇಲೆ ಪಂಡ ಕೂಡ ಡೈರೆಕ್ಟರ್ ಚಾನ್ಸ್ ಕೊಡ್ತೇನೆ ಮಣಿ ಕಾರ್ತಿಕೇಯನ್ ಪಂಡ ಅಕ್ಲೆಗ್ಲ ಆರೆಗ್ಲ ಒಂಜಿ ಎಡ್ಡೆ ಪುದರ್ ಬರಡ್. ಸುರುಕಾದ ಪಂತಿನ ಪದ್ಯದ ಲೆಕ್ಕ ಹೊಸ ಹೊಸ ಆಸೆಲು ಮೂಡುನಗ, ಹೊಸ ಹೊಸ ಆಸೆಲು ಮೂಡುನಗ ಪಿರವರ ತೂಯೇನಾ ಪರಿಚಯ ಸಲಿಗೆಗ್ ಜಾರುನಗ ಐಕ್ ಈ ಕಾರಣನಾ. ಒಂದು ಹೊಸ ಆಸೆಡ್ ಒಂದು ಎಡ್ಡೆ ಸಿನಿಮಾ ನಿರ್ಮಾಣ ಮಾಡ್ತದೆ. ಇನ್ನಿದ್ದ ಆಯ್ತಾ ರಿಲೀಸ್ ಆವೊಂದು. ಸೊ ನಮ್ಮ ಮಾತ ತುಳುವೆರ್ ಒಟ್ಟುಗು ಸೇರ್ದು ಈ ಒಂಜಿ ಸಿನಿಮಾದ ಪ್ರೋತ್ಸಾಹ ಮಾಡ್ಕೊಂಡು ನಾಳೆ ಇಂಡಸ್ಟ್ರಿ ತಕೊಂಡು ಒಟ್ಟುಗು ಸೇರಿನ ಮಾತ್ರ ಪ್ರತಿಯೊಬ್ಬರ ಒಟ್ಟಿಗೆ ಒಂಜಿ ಸಿನಿಮಾನ ಪ್ರಮೋಟ್ ಮಾಡ್ತಾರೆ ಸಾಧ್ಯ. ಇನಿ ಗೌಜಿ ಗಮ್ಮತ್ತಲ್ಲಿ ಒಂದು ಮಸ್ತ್ ಖುಷಿ ಆವೊಂದುಂಡು. ತುಳು ಇಂಡಸ್ಟ್ರಿ ಮಲ್ಲ ಮಟ್ಟದ ಬುಲೆಚಿಲ್ ಆವೊಂದುಂಡು. ಒಂಜಾತ್ ಎಡ್ಡೆ ಸಿನಿಮಾ ಬರೊಂದುಂಡು. ಆ ಒಂಜಿ ಲಿಸ್ಟ್ ಇದೆ. ನಮ್ಮ ಗೌಜಿ ಗಮ್ಮತ್ ಸೇರಿದ ಮಾಲಿಕೆ ಬಂದಿಲ್ಲ. All the best entire team. ಈ ವರ್ಷದ ಭಾರಿ ನಿರೀಕ್ಷಿತ ಸಿನಿಮಾ ಗೌಜಿ ಗಮ್ಮತ್ತು. ಮೋಹನ್ ಭಟ್ಕಳ ಬೊಕ್ಕ ವಿನಾಯಕ್ ತೀರ್ಥಹಳ್ಳಿ ಮೊದಲು ನಿರ್ಮಾಣ ಮಾಡಿದ ಸಿನಿಮಾ, ಮಣಿ ನಿರ್ದೇಶನವಾಗಿದೆ. ಅಂಚನೆ ಕರುಣಾಕರ್ ಬೊಕ್ಕ ಸ್ವಾತಿ ಈ ಸಿನಿಮಾಡು ಮುಖ್ಯ ಪಾತ್ರದಲ್ಲಿ. ಅಂಚನೆ ಅರವಿಂದ್ ಅಣ್ಣೆ, ಕಾಪಿಕಾಡ್, ಉಮೇಶ್ ಪೂಜಾರಿ ಈ ಮಲ್ಲ ಮಟ್ಟದ ತಾರೆಗಳನ್ನು. ಈ ಸಿನಿಮಾ ಯಶಸ್ವಿ ಅವಾರ್ಡ್. ಗೌಜಿ ಗಮ್ಮತ್ತು ಇನಿ ಬಾರಿ ಗೌಜಿ ಗಮ್ಮತ್ ರಿಲೀಸ್ ಆವೊಂದುಂಡು. ಪ್ರೊಡ್ಯೂಸರ್ ಆಯಿನಂಚಿನ ಮೋಹನ್ ಭಟ್ಕಳ್ ಸರ್, ವಿನಾಯಕ್ ತೀರ್ಥಹಳ್ಳಿ ಸರ್, ರಡ್ಡ್ ಜನಕ್ಕೆ ಆಲ್ the best and entire ಟೀಮುಗು ಎಡ್ಡೆ ಆವಡ್. ನಮ್ಮ ಮಾತೆರ್ಲ ತುಳು ಫಿಲ್ಮ್ ಸಪೋರ್ಟ್ ಮಾಡ್ತಾರೆ. ಫ್ಯಾಮಿಲಿ ಎಂಟ್ರು ಪಿಕ್ಚರ್ ಬಾರಿ ಶೋಕ್ ಆತನ. ಗೌಜಿ ಗಮ್ಮತ್ ಆತನ. ರಿಟ್ರೋಡ್ ಬಕ್ಕಂತೂ ಬಾರಿ ಪೊರ್ಲು ಆತನ ಪಿಕ್ಚರ್. ಮಸ್ತ್ ತೆಲಿಪೆರೆ ಬರೀ. ಎಡಿತ್ತಿನ ಫಿಲ್ಮ್ ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತಿನ ಅಪ್ಪನ ಬಗ್ಗೆ. ಸೊ ಅಮ್ಮಗೆ ಇತ್ತು ವ್ಯಾಲ್ಯೂ ಕೊಡ್ಬೇರು. ಸೊ ಅಪ್ಪಗ್ಲ ಆತೆ ವ್ಯಾಲ್ಯೂ ಕೊಡೋಣ. ಸೊ ನೈಸ್, ಸೂಪರ್ ಇತ್ತು. ಇಡೀ ಪಿಕ್ಚರ್ ತೆಲ್ಪರೆಂಡು, ಲಾಸ್ಟ್ಗೆ ಬುಲ್ಪರೆಂಡು. ಬಾರಿ ಶೋಕಾತನ್. ಗೌಜಿ ಗಮ್ಮತ್ ಪಂಡ ಗೌಜಿ ಗಮ್ಮತ್ತೆ ನಿಜವಾದ. ಈ ಹಾಸ್ಯೊಳ್ಳ ಗೌಜಿ ಗಮ್ಮತ್ತೆ ಬೊಕ ಸ್ಟೋರಿ ಎಲ್ಲ ಬಾರಿ ಶೋಕ್ ಉಂಡು. ನಿಜವಾದ ಸ್ಟೋರಿ ಬಾರಿ ಶೋಕ ಪಂಡ ಬಾರಿ ಶೋಕ. ಒಂಚೂರ್ಲ ಫೀಲಿಂಗ್ಸ್ ಇಜ್ಜಿ. ಇರ್ನ ಮನಸ್ಸು ಕಲ್ಲಿಯೇ ಸತ್ಯರೆ. ಎಂಕ್ ಪೆಟ್ಟು ಬಂಡ ಇಷ್ಟ ಕುಡಕ್ಕಿ ಕುಡಕು ಆಮೇಲೆ ಈ ಮೈಕ್ ಒಯ್ತು ಇದು ಮಾಡ ಅಕ್ಕಿ ಅಕ್ಕಿ ಕೆಬಿಕ್ ಅಕ್ಕಿ ಕೆಬಿಕ್. ಸೂಪರ್ ವರ್ಕ್. ಡೈರೆಕ್ಟರ್ ಎಡ್ಡೆ ವರ್ಕ್ ಮಾಡಿದ್ದಾರೆ. ಔಟ್ ಅಂಡ್ ಔಟ್ ಕಾಮಿಡಿ ಉಂಡು. ಕಾಮಿಡಿದ ಒಟ್ಟು ಒಂಜಿ ಎಡ್ಡೆ ಸ್ಟೋರಿ ಲೈನ್ ಉಂಡು. ಇಡೆ ಮುಟ್ಟ ತುಳು ತಕ್ಕಲು ಏರ್ಲ ಟಚ್ ಮಲ್ಪನಂಚಿನ ವಿಷಯ. ಕ್ಲೈಮ್ಯಾಕ್ಸ್ ಒಂಜಿ ಸರ್ಪ್ರೈಸ್ ಎಲಿಮೆಂಟ್ಲ ಉಂಡು. ಸೊ ಮಸ್ತ್ ಶೋಕ್ ಆತನ. ತೆಲಿಪ ಉಂಡು. ಐತ ಒಟ್ಟುಗು ಎಡ್ಡೆ ಸಾಂಗ್ ಉಂಡು, ಆರ್ಟಿಸ್ಟ್ ಪರ್ಫಾರ್ಮೆನ್ಸ್ ಉಂಡು. ಸೊ ಔಟ್ ಅಂಡ್ ಔಟ್ ಕಾಮಿಡಿದ ಒಟ್ಟುಗು ಒಂಜಿ ಎಡ್ಡೆ ಕತೆ ಎಲ್ಲ ಪಂತೇರು ಮಸ್ತ್ ಶೋಕ್ ಆತನ ಸಿನಿಮಾ. ಸೋಕಿತ್ತಂಡು ಯಾನ್ ಮಸ್ತ್ ಎಂಜಾಯ್ ಮಂತೆ, ಕಾಮಿಡಿ ಪೂರ ಮಸ್ತ್ ಶೋಕಿತ್ತಂಡು. ಐಬೊಕ ಒಂಜಿ ಪೊಪ್ಪನ ಮಹತ್ವ ಅವು ಮಸ್ತ್ ಎಡ್ಡೆ ಅಂಚ ಪನ್ಪುನತ್ತು ಮಾತೆಲ್ಲ ಬತ್ತು ತೂಡು. ಫಸ್ಟ್ ಫಿಲ್ಮ್ ಗೌಜಿ ಗಮ್ಮತ್ತು ಬಂದು ಬಾರಿ ಖುಷಿ ಆವೊಂದುಂಡು. ಗೌಜಿ ಗಮ್ಮತ್ತು ರಿಲೀಸ್ ಆತುಂಡು ಒಂದು ಒಂದ್ಸಲ ಆತು ಒಂದು ನನ್ನ ಒಂಜಿ 50 ಡೇಸ್ 100 ಡೇಸ್ ಅಂಚಿನ ಅಚೀವ್ ಮಲ್ಪೊಡು ಪಂದ್ ಆಸೆ ಉಂಡು. ಅವು ಆಪುಂಡು, ನಿಗಲ್ ಪೂರ್ಣ ಸಪೋರ್ಟ್ ಕೊಂಡು ಆಪುಂಡು ಖಂಡಿತ, ಒಂದು ಖಂಡಿತ ರೀಚ್ ಆಪುಂಡು. ದಯಪಂಡ ಒಂದಿಟ್ಟು ಕಾಮಿಡಿ ಮಾತ್ರ ಆತು, ತುಳು ಪಿಕ್ಚರ್ ಬಂದಿನ ಕೂಡಲೇ ಮಾತೆಲ್ಲ ಏನೊಂದು ಕಾಮಿಡಿ ಎಂದು. ಬಟ್ ಈ ಮೂವಿಡ್ ನಿಗಲಿಗೆ ಫ್ಯಾಮಿಲಿ ಸೆಂಟಿಮೆಂಟ್ ಉಂಡು ಆ್ಯಂಡ್ ರೊಮ್ಯಾಂಟಿಕ್ ಸೀನ್ಸ್ಲ ಉಂಡು. ಪ್ರೀತಿದ ಪಿರೋಡಿಪ್ಪಿನ ಕೋಪಲ್ಲ ಫಸ್ಟ್ ತೋಜೋಯಿನ ರೀತಿ ಅವು ಪೂರ ಬಾರಿ ಲೈಕ್ ಬೈದುಂಡು. And songs especially title song Gauji Gammat ಪನ್ಪಿನ ಸಾಂಗ್ಸ್ ಬೊಕ ಪೊಸ ಪೊಸ ಆಸೆ ಮೂಡಿನಲ್ಲ ಅವು ಸಾಂಗ್ಸ್ ಎಲ್ಲ ಬಾರಿ ಲೈಕ್ ಬೈದುಂಡು. ಹೊಸ ಹೊಸ ಆಸೆಲು ಮೂಡುನಗ ಬೀರವರ ತೂಯೇನಾ. ಜಸ್ಟ್ ಗೌಜಿ ಗಮ್ಮತ್ ಮೂವಿ ತೂದು ಬತ್ತ ಬಾರಿ ಖುಷಿ ಆಂಡ್ ಮೂವಿ. ಒಂಜಿ ಏಪಲ ಪನ್ಪೆರು ತುಳು ಮೂವಿ ಸ್ಟೋರಿ ಉಪ್ಪುಜಿ, ಖಾಲಿ ಕಾಮಿಡಿ ಒಟ್ರಾಸಿ ಕಾಮಿಡಿ ಇಂದು. ಆಂಡ ನೆಟ್ ಏತ್ ಬೋಡು ಆತೆ ಕಾಮಿಡಿ ಬೊಕ್ಕ ಸ್ಟೋರಿಲ ಉಂಡು, ಕ್ಲೈಮ್ಯಾಕ್ಸ್ ಲ ಬಾರಿ ಎಡ್ಡೆ ಉಂಡು. ಒಂಜಿ ಇಮೋಷನಲ್ ಒಂಜಿ ಡಾಟರ್ ಬೊಕ್ಕ ಫಾದರ್ನ ಇಮೋಷನ್ ಅವು ತೂಯರೆ ಬಾರಿ ಖುಷಿ ಆತು. ನೆಟ್ ಡೆಲಿವರ್ಲ ಮಲ್ದೇರು ಬೊಕ್ಕ ಕೆಲವು ಸ್ಪೆಷಲ್ ಎಲಿಮೆಂಟ್ಸ್ ಉಂಡು ಕ್ಲೈಮ್ಯಾಕ್ಸ್ ಪೂರ, ಅವೆನ್ ಪೂರ ನಿಕಲ್ ಮಾತೆರ್ಲ ಬತ್ತು ತೂವೊಡು. ಬೊಕ್ಕ ಏರೆಗ್ ಪೂರ ಒಂಜಿ ಕಾಪಿಕಾಡ್ ಸರ್ ಬೋಳಾರ್ ಸರ್ನ ಕಾಂಬಿನೇಷನ್ ಇಷ್ಟ, ಈತ್ ಸಮಯ ನಾಟಕಡ್ ಪೂರ ತೂದು ಇಷ್ಟ ಅಕಲ್ ಈ ಮೂವಿ ತೂವೊಡು. ದಾಯಪಂಡ ಅಕಲ್ನ combination highest work ಆತೀನಿ. ಮೆಸೇಜ್ ರಡ್ಡು ಕಡೆ ಡೆಡ್ ಉಂಟು. ಮಗಲ್ನ ಬಗ್ಗೆ, ಮಗಲ ಅಮ್ಮೇರ್ನ ಬಗ್ಗೆ, ಸಂಬಂಧದ ಬಗ್ಗೆ ಕಾಪಿಗಾಟ್ರು ಕೊರ್ಪುನ ಮೆಸೇಜ್. ಕಾಪಿಗಾಟ್ನ ಪಂಚ ಅಲ್ಪ ಅಲ್ಪ ಸೂಪರ್ ಉಂಟು ತೂವಲಿ ಮಾತ್ರ. Very nice film, ಮಾತೆಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ದೇರು. So very important ಒಂದೊಂಜಿ performance oriented cinema. ಅಂಚನೆ ಒಂಜಿ ರಡ್ಡ್ ಬಾರ್ಶೋಕದ ಮೆಸೇಜ್ ಕೊಡ್ತೇನೆ. So God bless the whole team. ಅಂಚನೆ ಮಾತ ತುಳುವೆರ್ ಬತ್ತದ ಸಿನಿಮಾ ಅಂತದ್ದು ಗೌಜಿ ಗಮ್ಮತ್ತನ್ ಗೆಂದಾಗ ಅಂದ್ಕೆ. ಮೂವಿ ಮಸ್ತ್ ಎಡ್ಡೆ ಬೈದುಂಡು. ಮನೀಶ್ ಸರ್ನ ಫಸ್ಟ್ ಟೈಮ್ ಅದೇ ಡೈರೆಕ್ಟರ್ ಬರಂದುಲ್ಲೆದ ತುಳುಟು. ಸೊ ಮಸ್ತ್ ಎಡಿಟ್ ಮಲ್ದೇರು, ಖುಷಿ ಉಂಟು ತೂವರೆಗ್. ಕಾಮಿಡಿ ಉಂಡು, ಇಮೋಷನಲ್ ಉಂಡು. ಸೊ ಲಾಸ್ಟ್ ಒಂಜಿ ಪಾರ್ಟ್ ಚೇಂಜಸ್ ಆಪುಂಡು, ಮಸ್ತ್ ಎಡಿಟ್ ಮಲ್ದೇರು. ನವೀನಣ್ಣ ಒಂಜಿ ಎಂಟ್ರಿ ಮಸ್ತ್ ಎಡ್ಡೆ ಆತನು. ಸೊ ತೂವರೆಗ್ ಬೊಕ್ಕ ಕಾಮಿಡಿಲ ಉಂಡು, ಇಮೋಷನಲ್ ಉಂಡು. ಫ್ಯಾಮಿಲಿದ ಬಗ್ಗೆ ಒಂಜಿ ಡ್ಯಾಡಿನ ಸಪ್ ಒಂಜಿ ವ್ಯಾಲ್ಯೂ ದಾದ ಉಂಡು ಪಂದ್ ಪಂತೇರು ಅಮ್ಮೇರ್ನ. ಸೊ ಮಾತಲ ತುಳೆ ತುಳು ಭಾಷೆ ಸಪೋರ್ಟ್ ಮಲ್ಪ್ಲೆ ಗೌಜಿ ಗಮ್ಮತ್ತನ ಗೌಜಿಡು ಗೆಂದಾಲೆ. ಆದರೆ ನನಗೆ ತುಂಬ ಖುಷಿ ಕೊಟ್ಟಿದೆ ಈ ಸಿನಿಮಾ. ಯಾಕೆಂದ್ರೆ ನಾನೊಬ್ಬರು ಕುಂದಾಪುರದವರಾಗಿ ಈ ತುಳು ಚಿತ್ರಕ್ಕೆ ಒಂದು ಅವಕಾಶ ಮಾಡಿಕೊಟ್ಟಿದ್ದಾರೆ ನಮ್ಮ ನಿರ್ಮಾಪಕರು ವಿನಾಯಕ್ ಸರ್, ಮೋಹನ್ ಮತ್ತು ಭಟ್ಕರ್ ಸರ್, ನಮ್ಮ A J Mani, Karthikan sir, Sandeep sir, ಮತ್ತು ಎಲ್ಲ ಮತ್ತು ಎಲ್ಲಕ್ಕಿಂತ ಮೇನು ತಾರಾಗಣ. ಇದರಲ್ಲಿ ಎಲ್ಲ ನಟ ನಟಿಯರು ಇದ್ದಾರೆ. ನಮ್ಮ ಭವಿಷ್ಯದ ಮಂಗಳೂರಿನ ಮುತ್ತುಗಳು, ಕುಡ್ಲದ ಮುತ್ತುಗಳು ಇದ್ರೆ ಅಂತ ಹೇಳ್ಬೋದು. ಕಾಪಿಕಾಡ್ ಸರ್ ಇರ್ಬೋದು, Arvind Bolar sir, Naveen D Padil, Vamanjoor title song, ಈಗ ನಮ್ಮ ಹೊಸ ಪ್ರತಿಭೆ ಕರಣ್ ಸರ್, ಸ್ವಾತಿ, ನಿಜ ಯಾರು ಇಲ್ಲಿ ಹೊಸಬ್ರು ಮಾಡಿದಂಗೆ ನೋಡಿದ್ರೆ ಅವರು ಎಲ್ಲ ದಿಗ್ಗಜರೊಟ್ಟಿಗೆ ಸೇರಿ ಮಾಡುವಾಗ ಸಿನಿಮಾ ತುಂಬ ಚೆನ್ನಾಗಿ ಬಂದಿದೆ. ಇದನ್ನು ನಾನು ನಾನು ಬರುವಾಗಲೇ ಕೆಲವು ಅಭಿಮಾನಿಗಳು ಸೂಪರ್ ಚೆನ್ನಾಗಿದೆ ಅಂತೇಳಿ. ಅದೇ ಥರ ನನಗೆ ಈ ಸಿನಿಮಾ 100 ದಿನ ಓಡಿದರೆ ಅದಷ್ಟು ಖುಷಿ ಬೇರೆ ಇಲ್ಲ ಯಾವುದಿಲ್ಲ. ಯಾಕೆ ನಾನೊಬ್ಬ ಅಭಿಮಾನಿಯಾಗಿ ಸಿನಿಮಾ ನೋಡಿದೆ, ಕಲಾವಿದನಾಗಿ ನೋಡಲಿಲ್ಲ. ನನಗೆ ತುಂಬ ಖುಷಿ ಕೊಟ್ಟಿದೆ ಸರ್. ಒಂಜಿ ಬಿಜಾಕರ ಬೋಂಡ ಆಚೆ ಸಿನಿಮಾ ಚಂದನದ ನಂತೋರ್ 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 ಎಂಕಾವ್ ಇಷ್ಟ ಅತಿ ಮಿಗ್ಲ ಚೀತಿ ಕ್ಯಾಮೆರಾ ಚೀತಿ ಟಿವಿ ಉಂಡು ಗೆತ್ತ ಐಟು ತುಲೆ ಲಕ್ಕಾದಿ ನೇರ್ದು ರಪ್ಪ ಗೊತ್ತಾಪುಣು ಅವ್ವಾಲ ಅದು ಒಂದು ವರ್ಷ ಓ ದೇವೈತೆ ಚೀಸಿ ಕ್ಯಾಮೆರಾ ಇಜ್ಜಾ ಅವೇ ನಾರ್ಮಲ್ ಯಾನ್ ಕೊರ್ಪುನ ಕಾಸ್ತ್ರ 25 ಕಟ್ಟು ಚೀಸಿ ಕ್ಯಾಮೆರಾ.